ಇನ್ನು ಏನು ಲಸ್ಸಿ ಮನ್ಪುನ ಇಂಚಂದು ಪಟುದು ರೂಪಾಯಿ ಒಂಜಿ ಪ್ಯಾಕೆಟ್ ಮೊಸರು ಮಾಡೋದು ಪೂರ ಮಾಡೋದು. ಒಂಜಿ ತೊಟ್ಟೆ ಮೊಸರುಗು ಒಂಜಿ ಚೊಂಬು ನೀರು ಮಾಡೋದು, ಐಸ್ ನೀರು. ಈತ್ ಮನ ಲೋಟೆ ಒಂಜಿ ಲೋಟೆ ಸಕ್ಕರೆ ಮಾಡೋದು. ಐದು ಬುಕ್ ಮುಚ್ಚೋಡೆ ಕಿಂಜೆ ಜಾರುಗು ಐದು ಬುಕ್ ಗ್ರೈಂಡ್ ಅನ್ಬೋದು. ಇತ್ತೆಗ್ಲ ಗ್ರೈಂಡ್ ಬಂತು ಬತ್ತ ನಾನು ಹೆಜ್ಜಾತನು ತೂಕ ಎಣ್ಣೆ ಹತ್ರ ದಿಕ್ಕಲ ಹೆಜ್ಜನೆ ಮಲ್ಪುಲೆ ಜೋಕಲೆ ಮಾತ ಬಂತು ಕೊರ್ಲೆ ಬುಕ್ಕ ಕೊಂಚ ಸಪೋರ್ಟ್ ಮಲ್ಪುಲೆ.